ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಒಂದು ಕಾಂಡೆದ ವ್ಲಾಗ್ ಅಂತೂ ಅತ್ತೆ ಪನ್ನಗ ಕಾಂಡೆ ಮಾತ ಕೆಲಸ ಮಲ್ತದ ಐಡ್ ಬೊಕ್ಕ ಜೋಕು ಶಾಲೆ ಪೋದು ಮೇರ್ಲ ಕೆಲಸ ಮಾತ ಪೊಯ್ಯರು ಅವಿಡ್ ಬೊಕ್ಕ ನಾನು ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ. ಅಂಚೆ ಅನಿನಿ ವಿಡಿಯೋ ಮಲ್ಪುನೇಟ್ಲ ಇತ್ತು ಜಾಂಡಲ ನಿಗಲೆಗೊಂಜಿ ಏನಾಡಲ್ಲ ವ್ಲಾಗ್ಸ್ ಶೇರ್ ಮಲ್ತಂದು ಉಪ್ಪುಗ ಬಂದು ಕೆಲವರೇನು ಒಂಜಿ ಚಾನಲ್ಡ್ ಮಸ್ತ್ ಒಂಜಿ ಪ್ರಾಂಪ್ಟ್ ಅದೇ ಒಂಜಿ ನಿಷ್ಟೆಡ್ ಎನ್ನ ಪಾಡ್ನಂಚಿನ ವಿಡಿಯೋ ತೂಪರ್ದ ಗೋಸ್ಕರವಾದ ಯಾನ್ ವಿಡಿಯೋ ಮಲ್ತೊಂದುಲ್ಲೆ. ಅಂಚ ಯಾನ್ ಕಿಚನ್ ರೂಮುಡು ಕೈಪ್ ಮಲ್ತೊಂದಿತ್ತೆ ಅದಾಗ ಎಂಕ್ ಈ ಒಂಜಿ ಪುಚ್ಚೆದ ನಾಲಿಡ್ ಬತ್ತುನ ಸೌಂಡ್ ಕೇಂದು ಪೋಡ್ತು ಬಿದೆ ಬತ್ತು ಪೇ ಈ ಒಂಜಿ ಪಕ್ಷಿ ಪುಚ್ಚೆದ ಸ್ವರಟ್ ಕಲ್ಕೊಂಡುಂಡು. ಈ ಒಂಜಿ ಪಕ್ಷಿದ ಬುದರ್ ನಿಗ್ಲೆ ಗೊತ್ತುಂಡಿ. ಅಂಚೆನ್ ಕಿಚನ್ ಅಡ್ ಇನಿ ಏನು ಬೇಲೆ ಅಲ್ದೈತೆ ಪನ್ನಗ ಅಟಿಲ್ ಮಾತ ಮಲ್ಪರೆ ಉಂಡು. ಅಟಿಲ್ ಪಂಡ ಇನಿ ದಾಲೆಜ್ಜಿ ಕಾಡೆ ಮೇರು ಕೋರಿ ಕನ ದಿನ ಯಾನ್ ಬಯ್ಯಡ್ ಕಬಾಬ್ ಮಲ್ದಿತ್ತು ಒಂಜಿ 10 ಪೀಸ್ದ ಆತ. ಅಂಚ ಒರಿ ದಿನ ಒಂಜಿ ಕೋರಿನ ಇನಿ ಬಿಸಾಲೆಡ್ ಕೋರಿದ ಸುಕ್ಕ ಮಲ್ಪುಗ ಬಂದಿನಿ. ಅಂಚ ಬಿಸಾಲೆಡ್ ಇನಿ ಕೋರಿದ ಸುಕ್ಕ ಮಲ್ತೊಂದುಲ್ಲೆ. ಅಂಚ ಎರೆಗ್ ಮಾತ ಬಿಸಲೆದ ಕಜಿಪು ಇಷ್ಟ ಅಂದ್ ಪನ್ಲೆವಿ ಕಮೆಂಟೆಡ್. ಎಂಕಂತೂ ಬಾರಿ ಇಷ್ಟ ಈ ಬಿಸಲೆಡ್ ಮಲ್ಪುನಂಚಿನ ಕೋರ್ದ ಕಜಿಪು ಬಾರಿ ಕಮ್ಮೆನಲ ಅಂಚನೆ ಬಾರಿ ರುಚಿಲ. ನಮ್ಮ ಪಿರಾಕದ ಹಿರಿಯ ಕೊರ್ನಗುಲ್ ಮಾತ ಬಿಸಲೆಡೆ ಅಟಿಲ್ ಮಲ್ತ ಇತ್ತಿನತಿ. ಅಂಚ ಬಿಸಲೆದ ಕೈಪುದೊಂಜಿ ರುಚಿ ಬಾರಿ ಇಷ್ಟ ಅಂದ್ ಪನ್ಪೆನ. ಅಂಚ ಇನಿ ಯಾನ್ ಅಪ್ರೂಪಡ್ ಬಿಸಲೆದ ಕೈಪು ಮಲ್ತೊಂದುಲ್ಲೆ ಕೋರಿ ಸುಕ್ಕನ್ ಆಯ್ ತೊಟ್ಟುಗು ನೀರು ದೋಸೆ ಮೈತೊಂದುಲ್ಲೆ. ಇನಿ ಮಧ್ಯಾಹ್ನಡ್ ಒನಸ್ ದಾಲೆಜ್ಜಿ ಇನಿ ಮಧ್ಯಾಹ್ನಡ್ ನೀರು ದೋಸೆ ಎಲ್ಲ ಕೋರಿದ ಸುಕ್ಕಲ ಪಾಡೊಂದೆ ಉನ್ಪಿನಿ ಬಂದು ಫಿಕ್ಸ್ ಆಯೆ. ದಾಯ್ ಪನ್ನಗ ಎಂಕ್ ಕೋರಿದ ಸುಕ್ಕದೊಟ್ಟುಗು ನೀರು ದೋಸೆ ಮಸ್ತ್ ಇಷ್ಟ ಎಂಕ್. ನಿಕ್ಲೆಗ್ಲ ಇಷ್ಟ ಅಂಡ ಕಮೆಂಟೆಡ್ ಪನ್ಲೆವಿ. ಕೋರಿದ ಸುಕ್ಕದೊಟ್ಟುಗು ನೀರು ದೋಸೆ ತಿನ್ನಾಗ ಒಂಜಿ ಬರ್ಪಿನ ರುಚಿ ಅಂತೂ ಬೇತಿನಿ ಒಂಜಿ ಪನ್ಪಿನೆ ಬೊರ್ಚಿ. ನಮ್ಮ ತುಳುವೆರೆಗೆಂತೂ ಬಾರಿ ಪ್ರಿಯವಾಯಿನ ರೆಸಿಪಿ ಎಂದು ಪನೊಲಿ ಒಂಜಿ ನೀರು ದೋಸೆ ಕೋರ್ದು ಸುಕ್ಕ. ಅಂಚೆ ಯಾನ್ ಮಧ್ಯಾಹ್ನ ವನಸ್ ಮಲ್ದುಜಿ ಯಾನ್ ವನಸ್ಗ್ ನೀರು ದೋಸೆ ಮೈತದು ಕೋರಿ ಸುಕ್ಕ ಮಲ್ತದು ತಿಂಡೆ. ಇನಿ ಏರ್ಲ ಇಜ್ಜಿನಿ ಯಾನ್ ಒರ್ತೆ ಮಧ್ಯಾಹ್ನಡ್ ಬ್ಯಾಟಿಂಗ್ ಮಲ್ತೊಂದುಲ್ಲೆ. ಅಂಚ ಕಾಡದ ಒಂಜಿ ಪೀಸ್ ಕಬಾಬ್ ಒರಿದಿತ್ತಲ್ ಅಂಚ ಅವೆನ್ ಪಾಡೊಂದು ನೀರು ದೋಸೆ ತೊಟ್ಟುಗು ಕೋರಿ ಸುಕ್ಕನ್ ಈ ಬರ್ಸಗು ಆಹಾ ಹೆಂಚಿನ ಒಂಜಿ ಕಾಂಬಿನೇಷನ್ ಅತಿ. ಅಂಚ ಒಂದೇನು ತಿಂಡೆ ಯಾನ್ ಇನಿ ಒರ್ತೆಕುಲೊಂದು ಮಧ್ಯಾಹ್ನಡ್ ಬ್ಯಾಟಿಂಗ್ ಮಲ್ತೆ ಏಪಲ ಒಟ್ಟಿಗೆ ಎಂಕುಲು ತಿನ್ಪಿನಿ. ಅಂಚೆ ಎಂಕ್ ತಡೆ ಇಜ್ಜಿನಿ ಪಿದೆಡಂತೂ ಬರ್ಸ ಕೀರ್ ಕಟೊಂದು ಬರೊಂದುಂಡು ಒಂಜಿ ನಿಮಿಷ ಬುಡೊಂದಿಜ್ಜಿನಿ. ಯಾನ್ ವನಸ್ ಮಲ್ತದು ಬೊಕ ಯಾನಂತೆ ಜೆಪ್ಪುವೆ ಬಂದೆನಿ ಜೆಪ್ಪರಾಯ್ಜಿ ದಾಯ್ ಪನ್ನ ಪಿದೆಡ್ ಜೋರ್ ಬರ್ಸ ಬರೊಂದುಂಡು. ಈ ಗಾಳಿ ಬರ್ಸಗ್ ಜೆಪ್ಪರೆ ಆಪುಜಿ ದಾಯ್ ಪನ್ನಗ ಗಾಳಿ ಬರ್ನಗಂತೂ ಮಸ್ತ್ ಪೋಡಿಗೆ ಆಪುಂಡು. ಅಂಚನೆ ಬರ್ಸ ಬರ್ನಗ ಸಿಮಕ ನಿದ್ರೆಲ ಬರ್ಪುಜಿ. ಅಂಚೆ ಎಂಕ್ ಮಸ್ತ್ ತೆಮ್ಮ ಸೀತ ಮುಂಕ ಕಟ್ಟುನ ಮಾತ ಸುರಾತನ್. ಅಂಚ ಅದ್ಯಾನಿತ್ತೆ ಹರ್ಬಲ್ ಕಾಫಿದ ಒಂಜಿ ಡಬ್ಬಿ ಇತ್ತಂಡು ಇಲ್ಲಿ ಮಾರೊಂದು ಬರ್ಪಿನ ಒಂಜಿ ಪೊಣ್ಣಿತ್ತಲು ಆಲ್ ಹರ್ಬಲ್ ಕಾಫಿನ ಸಜೆಸ್ಟ್ ಮಲ್ತಲು ತೆಮ್ಮ ಶೀತ ದೊಂಡೆ ಬೇನೆಗ್ ಲಾಯ್ಕ್ ಆಪುಂಡು ಏವರ ಮಲ್ತೂಲೆ ಪಂದಿತ್ತಲು. ಅಂಚ ಅದು ಯಾನಿತ್ತೆ ಈ ಪೊರ್ತುಡು ಮಲ್ತೊಂದುಲ್ಲೆ. ಅಂಚ ಒಂಜಿ ಚಮಚನ ಒಂಜರ ಲೋಟದಾತ ನೀರಿಗೆ ಒಂಜಿ ಚಮಚ ಈ ಒಂಜಿ ಹರ್ಬಲ್ ಕಾಫಿನ ಪಾಡ್ದು ಈ ಒಂಜಿ ಕಷಾಯ ಮಲ್ತೊಂದುಲ್ಲೆ ತೂಕ ಎಂಚ ಆಪುಂಡು ಪಂದ್ ಮಸ್ತ್ ದಿನಾಡ್ ಈ ಒಂಜಿ ಶೀತ ತೆಮ್ಮ ದೊಂಡೆ ಬೇನೆ ಮಾತ ಸುರಾದ್ ಅಂಚ ಜ್ವರಲ್ಲ ಏಪಲರ ಬರ್ಪುಂಡು. ಅಂಚ ಇನ್ನಿತ ಒಂಜಿ ಹರ್ಬಲ್ ಕಾಫಿಡ್ ಎಂಚ ಆಪುಂಡು ತೂಕ ಪಂದ್ ಮಲ್ತೊಂದುಲ್ಲೆ. ಇತ್ತೆ ಒಂದು 2 ನಿಮಿಷ ಲಾಯ್ಕ್ ಕೊದ್ದಿ ಒಡ್ಗೆ ನೆತ್ತೊಡು 2 ನಿಮಿಷಗೆ. ಅಂಚ ಒಂದೇನು 2 ನಿಮಿಷ ಕೊತ್ಪದಿಗೆ ಎತ್ತೊಂದುಲ್ಲೆ. ರಾಧ ಪನ್ನಗ ವ್ಲಾಗ್ ಮಲ್ಪೊನೆ ಹೇಳ್ದು ಮಲ್ದಿನ ವ್ಲಾಗುನೆ ಅಪ್ಲೋಡ್ ಮಲ್ಪರೆ ಆವೊಂದಿಜ್ಜಿ. ದಾಯ್ ಪನ್ನಗ ಹೆಲ್ತ್ ಇಶ್ಯೂಸ್ ಏನಾಂಡಲ ಮಲ್ಲೆಜ್ಜಿ ಜ್ವರ ಶೀತ ತೆಮ್ಮದ ಅವಸ್ಥೆ ಅತ್ತೆ ಅತ್ತೆ. ದಾಯ್ ಪನ್ನಗ ಬಜ್ಜಿ ಮಲ್ಲ ಸೀಕುಗೆ ದಾಯ್ ಪನ್ನಗ ಹೊರ ಬತ್ತಿನ ಜ್ವರ ರಿಪೀಟ್ ಬರೊಂದುಂಡು ಎಂಕ್. ದಾಯ್ ಪನ್ನಗ ಜಾಸ್ತಿ ನಮ್ಮ ನೀರುಡೆ ಉಪ್ಪು ಕೊಂಜೋಳಗಳು ಕುಂಟಾಡ್ದು ನಾವು ಒಂದು ಬಂದು ಅಂಚ ಬೊಕ ಇಲ್ಲದ ಉಲೈಡಿಪ್ಪುವ ಇದೇ ಪೋದು ಬೆನೊಂದಿತ್ತಿನಾಗಲೆಗಂತೆ ಏನನ್ನಾಗ ವರ್ಷದ ಒಂತೆ ಹವಾಮಾನ ಪಿದೆದ ಸೆಟ್ ಆದಿಪ್ಪುಂಡು. ಅಂಚ ಇಲ್ಲಡಿತ್ತಿನಾಗಲೆಗ್ ಸಿಮ ಜಾಸ್ತಿ ಅದಾಗ ಈ ಕೋಲ್ಡ್ ಪೂರ ಜಾಸ್ತಿ ಆಗ್ತದೆ. ಅಂಚ ಈ ಒಂಜಿ ದೊಂಡೆ ಬೇನೆಲ ಸಿತಲ ತೆಮ್ಮಲ ಆಯ್ನಾತ್ ಬೇಗ ಕಮ್ಮಿ ಆಂಡ ಯಾವು ಪಂದು ಆತನೆಂಕಿತ್ತೆ. ಮತ್ತು ಹರ್ಬಲ್ ಕಾಫಿ ಕೊದ್ದಿನ 2 ಮಿನಿಟ್ ಕೊದ್ದಿನ ಯಾವೊಂದುಂಡು ಪಾಡೊಂದು
शुरू ईत पर्द धूपे एक दाल पार्दजी बेल्ला गिल्ला दाल पार्दजी शुरू ईत पर्दू का इन चापुन बन बोकंते तड़द पुडर अविन पर्पेने खारा खारा ಇಲ್ಲ ಮಸ್ತ್ ಶುಂಠಿದ ಕಮ್ಮೆನೆ ಬರ್ತದೆ ಏಲಕ್ಕಿದ ಕಮ್ಮೆನೆ ಬರ್ತದೆ ಅವೇ ಜಾಸ್ತಿ ಎಡ್ಡೆ ಮುಂಚಿದ ಅಂತೂ ದೊಂಡೆ ಬೋನಾಗ ಖಾರ ಖಾರ ಉಂಡು ಈ ಚಿರಿ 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 ಬರ್ಸ ಅಂತೂ ಬರೋ ಒಂದೇ ಒಂದು ಬರ್ಸದ ಸೌಂಡ್ ಕೇಂದ್ಕೆ ಅರ್ಧ ಮಂಡೆ ಬೆಚ್ಚ ಹಾಕೊಂಡು ಬಂದು ಈ ಸೌಂಡ್ ಕೇಂದ್ಕೆ ಸಾಕಾಪನಿಲ್ಲ ಈ ಸೀಟಿಗೆ ಮಾತ್ರ ಬೂರು ಪಡ್ಕ್ ಪಡ್ಕ್ ಪಡ್ಕ ನೀರು ಎಂಕದ ಅದನ್ನಾಗ ಐತೆ ಜೋಕುಲೆಲ್ಲ ಲೆಕ್ಕನ್ ಬರೋದು ಮಂಚ ಲೆಕ್ಕನ್ ಬರ್ನಾಗ ಒಂಚೂರು ಕೋಲ್ಡ್ ಹಾಪುನು ಎರಡು ಪಕ್ಕ ಬರ್ತದೆ ಪರಿದಿನ ಕಷಾಯನ ಪರೋಡು ಬಂದು ಜೋಕುಲಿಗೆ ಆತಲು ಶೀತ ಕಫ ಎಲ್ಲ ಕಿನ್ಯ ಬಾಲೆ ಕೆಬಿ ಬೇನೆ ಬಂದೆ ಶಾಲೆ ಹೋತಿ ಕೆಬಿ ಬೇನೆಗೆ ಮರ್ದು ಪೂರ ಕನದ್ರು ಅವು ಶೀತಟ್ಟು ಬೈದಿನ ಕೆಬಿ ಬೇನೆಗೆ ಅಂಚದ ಆಗ ಮರ್ದು ಕನದಿರು ಅಂಡೆನ ಕಂಡನಿಗೆ ಎಂಕು ಮರ್ದು ಕಂಡ್ರೆ ನೆನಪಿಜ್ಜಿಗೆ ಕಾಡೆ ಅಂಚದಾರು ಆಯ ಕನ್ನಗೆ ಎಂಕ್ಲ ಕಂತು ಬೆರಡು ಆತು ಬಟ್ ಯಾನಿ ಮರ್ದಿಗೆ ಎತ್ತೊಂದು ಬುದ್ಧಿ ಸರಿಯಾದಿಂದಾರೆ ಗೊತ್ತಿಲ್ಲ ಈಗೋಸ್ಕರ ಮರ್ದೆ ಕಂಡು ಜೀವದಾನೆ ಅಂಚ ಒಂದೇನೊಂದು ಮಾಲ್ತು ಪರ್ಕಂದು ಇವತ್ತಿಂದು ಶಾಲೆ ದುವಿನ ಕೆಬಿ ಬೇನೆ ಕಮ್ಮಿ ಉಂಡೆ ಕಮ್ಮಿ ಆತಲೆ ದುವಿ ತುಲ್ಲೆ ಮೂಲ ಉಲ್ಟಾ ಚಪ್ಪಲ್ ಮಾಡ್ದಿ ಜನಕ್ಕಲೆ ದುವಿ ಉಲ್ಟಾ ಚಪ್ಪಲ್ ಮಾಡ್ದಿ ಶಾಲೆ ಹಿಡ್ದು ಬರ್ನ ದುವಿ ಕಾಡೆ ದಾದನ್ನಗ ಚಪ್ಪಲ್ ಬೇತೆ ಜೋಕುಲ್ನ ಪಾಡೊಂದು ಬೈದೆ ಇನಿ ದಾದನ್ನಗ ಚಪ್ಪಲ್ನೆ ಉಲ್ಟಾ ಪಾಡೊಂದು ಬೈದೆ ಆಯ್ನ ಚಪ್ಪಲ್ನೆ ಅಂಚ ಈ ಚಪ್ಪಲ್ದ ಅವಸ್ಥೆದ ಎಲ್ಲ ಚೇಂಜ್ ಆಪಿನ ಬೊರ್ಚಿಂದು ಇತ್ತೆ ಚಪ್ಪಲ್ದ ದ್ರವಿನ ಪುದರ್ ಬರೆರುಂಡು ಅಂಚ ಪುದರ್ ಬರೆದಿಂದ ಗೊತ್ತಾಪುಂಡು ಇಜ್ಜಿಂಡ ಉಂಬೆನ ಚಪ್ಪಲ್ ಬೇತೆ ಜೋಕುಲು ಪಾಡೋಪಿನಿ ಬೇತೆ ಜೋಕುಲ್ನ ಚಪ್ಪಲ್ ಹೊರ ಉಂಬೆ ಪಾಡೋರ್ಪಿನಿ ಟೀಚರ್ಗಂತೂ ಬಾರಿ ಮಲ್ಲ ಕಿರಿಕಿರಿ ಅದು ಬೋತುನ್ ಮಗಲ್ನ ಚಪ್ಪಲ್ ಹಿಡ್ದು ಅಂಚ ಲಂಚ್ ಟೈಮ್ಡು ಚಪ್ಪಲ್ಗೆ ಎತ್ತದೆ ಒನಸ್ ಮಲ್ಪೊಡ ಅಪ್ಪಡು ಅಂಚ ಅದು ಜೋಕುಲು ಚಪ್ಪಲ್ಗೆ ಎತ್ತದ ಬೊಕ ಜತ್ತುಲು ಹಾಕದ ಪಾಡ್ನಾಗ ಇಂಚ ಅವಸ್ಥೆ ಅಂಚ ಐತ ಬೇರೆನೆ ಒರ್ಚಿ ಬಂದಿತ್ತೆ ಚಪ್ಪಲ್ನ ದ್ರುವಿನ ಪುದರ್ ಬರೆಯೋದುಲ್ಲೆ ದ್ರುವಿ ದಿನ ಕೊಂಚ ದಿನ ಚಪ್ಪಲ್ನ ಚೇಂಜ್ ಮಾಡ್ತಂದು ಬರ್ತಿ ಪಂಡು ಜೋಕುಲ್ ಶಾಲೆಡ್ ಬತ್ತದ ಇನಿ ಕೋರಿ ಸುಕ್ಕ ತೂದೆ ಬಾರಿ ಖುಷಿಟುಲ್ಲೆರ್ ಅಂಚ ಅದು ಸಾನ್ನಿಧ್ಯ ಗಂಜಿ ಪಾಡ್ದು ಕೊರ್ಲೆ ಪಂಡೊಲು ಅಂಚ ಗಂಜಿ ದೊಟ್ಟುಗು ಕೋರಿ ಸುಕ್ಕ ಪಾಡೊಂದು ತಿನ್ನೊಂದುಲ್ಲೊಲು ಉನೊಂದುಲ್ಲೊಲು ಅಂಚನೆ ದ್ರುವಿ ಗಂಜಿ ಬೊರ್ಚಿ ಪಂಡೆ ಈಗ ನೀರು ದೋಸೆ ಎತ್ತನ ಅಂಚ ನೀರು ದೋಸೆ ಎಲ್ಲ ಕೋರಿ ಸುಕ್ಕಲ ಪಾಡ್ದು ತಿನ್ನೊಂದುಲ್ಲೆ ಅಂಚ ಜೋಕುಲು ತಿನ್ಪಿನ ಇಡೇಟ್ಲ ಏನನಾಗಲ್ನ ಶಾಲೆದ ಡಿಸ್ಕಷನ್ ಒಂದುಂಡು ಅಂಚ ಅವರ ಆಲು ಒಂಜಿ ಪನ್ಪಿನಿ ಮೆಗ್ಗೆ ಅವರಿ ಒಂಜಿ ಪನ್ಪಿನಿ ಅಂಚ ಆಗಲ್ನ ಡಿಸ್ಕಷನ್ಗೆ ಏನಾನೆ ಜೋರು ತೇಲ್ಕೆ ಬರೋದುಂಡು ಎಂಕ್ ಅಂಚ ಇನ್ನಿತೊಂಜಿ ವ್ಲಾಗ್ಸ್ ಈತೆ ಅಂಚ ಇನ್ನಿತೊಂಜಿ ವ್ಲಾಗ್ ತೋಜ್ ಸಪೋರ್ಟ್ ಕೊಟ್ನ್ಯ ಮಾತೆರೆಗ್ಲ ಸೊಲ್ಮೇಲು ನೆಕ್ಸ್ಟ್ ವೀಡಿಯೋ ದೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್.